ಹಾಯ್ ಫ್ರೆಂಡ್ಸ್, ಇನ್ನಿ ನಮ್ಮ ವೆಜ್ದ ಒಂಜಿ ಸ್ಪೆಷಲ್ ರೆಸಿಪಿ ಪನೀರ್ ಗ್ರೇವಿ ಮಲ್ಪುಗ. ಒಂದು ನಮ್ಮ ರೋಡ್ ಸ್ಟೈಲ್ದ ಧಾಬಾದ ಸ್ಟೈಲ್ಡೆ ಮಲ್ತೊಂದುಲ್ಲ ಭಾರಿ ಒಂಜಿ ರುಚಿತ ಗ್ರೇವಿ ಉಂದು. ಸ್ಪೆಷಲಿ ಅಲೆ ಇಂಚ ನಾನು ಎತ್ತಂಡ ಭಾರಿ ರುಚಿ ಆಪುಡು. ಒಂದು ನಾಲ್ನ ಯಾನು ಇಲ್ಲಡೆ ಮಲ್ತನು ಉದೆತ್ತಲ ರೆಸಿಪಿ ಅನ್ನ ನಾನು ಕೊಡೋರ ಪಾಡ್ವೆ ನಿಕ್ಲೆಗ್ ಮಸ್ತ್ ಟೇಸ್ಟಿದ ಗಸಿ ಉಂದು. ಬಲೆ ನಿಕ್ಲೆಗ್ಲ ತುಚ್ಪವ್ಯಾನು ಎಂಚ ಮಲ್ಪುನುಂದು ತೂಕ. ಮೂಲಿಯಾನು ಫಸ್ಟ್ಗೆ ಬನಲೆದಿತ್ತೆ. ಬನಲೆಗೆ ಒಂಜಿ 3-4 ಚಮಚದಾತು ಎಣ್ಣೆ ಪಾಡೋಡು. ಎಣ್ಣೆ ಬೆಚ್ಚ ಅನಗನೆಕ್ ಇಡೀ ಗರಂ ಮಸಾಲ ಪಾಡ್ಗ, ಚಕ್ಕೆ, ಲವಂಗ, ದಾಲ್ಚಿನಿ ಬೊಕ್ಕ ಏಲಕ್ಕಿ. ಅರ್ಧ ಚಮಚದಾತು ಜೀರಿಗೆ ಪಾಡೊಂದುಲ್ಲೆ. ಇತ್ತೆ ಒಂದು ಜೀರಿಗೆ ಕಾಯಿನಗ ನಮ್ಮ ನೀರುಳ್ಳಿ ಪಾಡ್ಗ. ನೀರುಳ್ಳಿ ನಿಕ್ಕುವಂತೆ ಜಾಸ್ತಿ ಬೂಡಾಪುಂಡು ದಯಪಡ್ಡ ಗ್ರೇವಿ ಅಂತೆ ಹೆಚ್ಚ ಮಲ್ದೆ ಅನ್ಮೂಲು 4 ನೀರುಳ್ಳಿ ಅನ್ಮೂಲು ಪಾಡ್ದೆ. ಮಲ್ಲ ಮಲ್ಲ ಎತ್ತಿಂದ 4 ನೀರುಳ್ಳಿ ಪಾಡೋಲಿ ನಿಕ್ಲು. ನೀನು ಸಣ್ಣ ಕೊಚ್ಚಿದ ಪಾಡೋಡು. ಇತ್ತೆ ಒಂದು ಲೈಟ್ ಬಣ್ಣ ಬಣ್ಣ ಮುಟ್ಟ ಫ್ರೈ ಮಲ್ಪುಗ. ನೆಕ್ಕಿತ್ತೆ ಒಂಜಿ ಮಲ್ಲ ಚಮಚೋಡು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿಯಾನ್. ಇತ್ತೆ ಒಂದು ಪೇಸ್ಟ್ ಅಂಚನೆ ಇದತ್ತ ಪಜ್ಜಿ ವಾಸನೆ ಪೋನ ಮುಟ್ಟ ನಮ್ಮ ಫ್ರೈ ಮಲ್ಪೊಡು. ಒಂಜಿ 2 ನಿಮಿಷ ತಾಗುಡುಂದೆತ್ತ ಒಂದು ಲಾಯ್ಕಡು ಫ್ರೈ ಆವರೆ. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಆಯ್ ಬುಕ್ಕ ನೆಕ್ ನಮ್ಮ ಟೊಮೆಟೊದ ಪೇಸ್ಟ್ ಪಾಡ್ಗ ಪಂಡ ಒಂಜಿ 4 ಟೊಮೆಟೊನ ಯಾನು ಮಿಕ್ಸಿ ಜಾರ್ಗೆ ಪಾಡ್ದು ಕಡೆದು ಇಂಚ ಪೇಸ್ಟ್ ಮಲ್ತದು ಪಾಡ್ನಿಯಾನು. ನಿಕ್ಲು ಬೋಡಂಡ ಸಣ್ಣ ಟೊಮೆಟೊ ಕಟ್ ಮಲ್ತದ್ಲ ಪಾಡೋಲಿ ಅಂಡ ಪೇಸ್ಟ್ ಪಾಂಡ ಆಯ್ತು ಗ್ರೇವಿ ಲಾಯ್ಕ್ ಹಾಪುಂಡು. ಇಂಚಿನ ಟೊಮೆಟೊ ಪಾಂಡವು ತುಂಡು ತುಂಡು ತಿಕ್ಕುಂಡಾಯ್ತು. ಇತ್ತೆ ಅನ್ನು ಮೂಲು ಮುಂಚಿತ ಪೊಡಿ ಪಾಡಿಯ 1 ಚಮಚ, 1 ಚಮಚ ಕೊತ್ತಂಬರಿದ ಪೊಡಿ, ಅರ್ಧ ಚಮಚ ಮಂಜಲ್ದ ಪೊಡಿ ಬೊಕ್ಕ 1 ಚಮಚ ಗರಂ ಮಸಾಲದ ಪೊಡಿ. ಈತೇನು ಪಾಡ್ದು ಲಾಯ್ಕಡುಂದೇನು ಫ್ರೈ ಮಲ್ಪೊಡು. ಒಂಚೂರು ಪೊಡ್ತು ಪಂಡ 1 ನಿಮಿಷ ಫ್ರೈ ಮಲ್ಪಲೆ. ಲಾಯ್ಕಡು ಇಂಚ ಮಿಕ್ಸ್ ಆಯ್ ಬುಕ್ಕ ನಮ್ಮ ಬಾಯಿ ಮುಚ್ಚೀದು ಒಂದೇನು ಬೇಯ್ಪಾವುಡು. ಒಂದು ಮಸಾಲೆ ಬುಕ್ಕ ಟೊಮೆಟೊ ಪೂರ ಲಾಯ್ಕಡು ಬೇಯ್ಪುಣು 5 ನಿಮಿಷಡು ತೂಲೆ. ಇತ್ತೆ ಎಣ್ಣೆ ಬಿಟ್ಪುಣು ಸೈಡ್ ತೂಲೆ. ಇದು ಗ್ರೇವಿ ಭಾರಿ ಶೋಕುಡು ರೆಡಿ ಆತಂಡು ಮಸಾಲೆ. ಇತ್ತನೆಕ್ ನಮ್ಮ ಇದು ಗ್ಯಾಸನ್ನು ಮೆಲ್ಲದೀದು ಇದಕ್ಕೆ ಕೊಜಪ್ಪು ಪಾಡ್ಗ ಮೊಸರು 3/4 ಕಪ್ದಾತು ಪಾಡೋಡು. ನಮ್ಮ ಒಂದು ಮೊಸರು ಸಮಾನಮ್ಮ ಬೀಟ್ ಮಲ್ದದ್ದು ಪಾಡೋಡು ಹಾಪುಡು ಸರಿ ಕಲಡದು. ಇತ್ತೆ ಒಂದೇನು ನಮ್ಮ ಒಂದೇನು ಕಲಡಗ ಒಂಚೂರು ಗ್ಯಾಸ್ ಮೆಲ್ಲದಿಂದ ಎಟ್ಟೆ ಒಂದು ಪಾಡ್ನಾಗ ತುಲೆ ಲಾಯ್ಕ್ ಮಿಕ್ಸ್ ಆಂಡು ಒಂದು ಗಸಿತ್ತೆ ಮಸ್ತ್ ದಪ್ಪ ಉಂಡು. ನೆಕ್ ನಮ್ಮ ಅಂತೆ ನೀರು ಮೈಪುಗೈತೆ. ನಾನು ಒಂಜಿ ಕಪ್ಪದಾತು ನೀರು ಮೈತೆ ಪಂಡ ಒಂಜಿ ಗ್ಲಾಸ್ ದಾತೆ ನೀರು ಮೈತೆ. ನಾನು ಒಂಜಿ ಮಲ್ಲ ಚಮಚೋಡು ಉಪ್ಪು ಪಾಡ್ಗ. ಇತ್ತೆ ಒಂದೇನು ಜಸ್ಟ್ ಮಿಕ್ಸ್ ಮಲ್ಪುಗ. ಒಂದುಲ ದಪ್ಪ ಹಾಪುಂಡು ಗ್ರೇವಿ ಪನೀರ್ ಪಾಡಿ ಬೊಕ್ಕ ಮಸ್ತ್ ದಪ್ಪ ಹಾಪುಂಡು ತೂಲೆ ನಿಕ್ಲಿಗೆ ನೀರು ಜಾಸ್ತಿ ಬೋಡುತ್ತಂಡ ಇತ್ತೇನೆ ಪಾಡೋಲಿ. ಇತ್ತೆ ಒಂದು ನಮ್ಮ ಬಾಯಿ ಮುಚ್ಚಿದು ಕೊದ್ದಿಯಾವಡು ದಟ್ ಕೊದಿ ಬರೋಡು ತೂಲೆ ಅರೆಪು ಲಾಯ್ಕಡು ಕೊದ್ದಿಯೊಂದುಂಡು ಗ್ರೇವಿ. ನೆಕ್ಕೆ ಅನಿತ್ತೆ ಒಂಜಿ 400 ಗ್ರಾಮ್ ದಾತು ಪನೀರ್ ತೊಂದೆ ಒಂದು ನಿಂಚ ಮಲ್ಲ ಮಲ್ಲ ಪೀಸ್ ಮಲ್ತದ್ದು ಕಟ್ ಮಲ್ದೇನು. ಮತ್ತೆ ಒಂದು ಪನೀರ್ ನೆಕ್ ಪಾಡ್ಗ ಬೋಡಂಡ ನಿಕ್ಲು ಬಟಾಣಿಲ ಪಾಡೋಲಿ. ಪನೀರ್ ಬೊಕ್ಕ ಬಟಾಣಿಲ ಎಡ್ಡೆ ಕಾಂಬಿನೇಷನ್. ಜಸ್ಟ್ ಇದೆಂಚ ಮಿಕ್ಸ್ ಮಲ್ದ ತೊಂಗ. ಇತ್ತೆ ಪನೀರ್ನಂತೆ ಬೇಯ್ಪಾವಡು ನಮ್ಮ ಒಂದೇನು ಬಾಯಿ ಮುಚ್ಚಿದ್ದು ಒಂಜಿ 5 ನಿಮಿಷ ಬೇಯ್ಯಾಡುಂಟು. ಕೆಲವರು ಪನೀರ್ನ ಫ್ರೈ ಮಲ್ತದಲ್ಲ ಪಾಡ್ವೇರು. ಫಸ್ಟಿಗೆ ಒಂಚೂರು ಫ್ರೈ ಮಲ್ತದ್ದು ಶಾಲೋ ಫ್ರೈ ಬೊಕ್ಕ ಪಾಡ್ವೇರು. ಅಂಚ ಮಲ್ತನ ಒಂಚೂರು ಗಟ್ಟಿ ಹಾಪುಂಡು ಪನೀರ್ದ ಪೀಸ್. ಇಕ್ಲೆ ಸಾಫ್ಟ್ ಪನೀರ್ ಬೋಡಂಡ ಡೈರೆಕ್ಟ್ಲಿ ಪಾಡೋಲಿ ತೂಲೆ. ಪನೀರ್ ಬೇಯ್ತದು ಇತ್ತೆ ಪನೀರ್ದ ಗ್ರೇವಿ ರೆಡಿ ಆತಡು ಫ್ರೆಂಡ್ಸ್. ಮಲ್ತು ತೂಲೆ ಎಡ್ಡೆ ಕಾಂಬಿನೇಷನ್. ಸಪೋಸ್ ನಿಕ್ಲು ಪರೋಟ ಇಜಿಂದ ರೋಟಿ ತಿನ್ಪುನಕುಲಾಂಡ ಒಂದು ಗ್ರೇವಿ ಭಾರಿ ಒಂಜಿ ಲಾಯ್ಕದ ಕಾಂಬಿನೇಷನ್ ಐಕ್ ದಾಲ ಹೆಚ್ಚ ಪೊರ್ತುನ ತಾಗುಚಿ ಪನೀರ್ ಬೇಗ ಬೇಯ್ಪುಂಡು. ನಿಕ್ಕ ಲಾಸ್ಟ್ಗೆ ಚೂರು ಬೋಡಂಡ ಕಸೂರಿ ಮೇತಿ ಇಜಿಂದ ಕೊತ್ತಂಬರಿ ಸೊಪ್ಪುಲ ಪಾಡೋಲಿ. 2 ಕಸೂರಿ ಮೇತಿ ಇತ್ತಜಿ ಅಂದಾಲ ಪಾಡ್ತುಜಿ. ಕೆಲವರೊಂದಕ್ಕೆ ಕ್ಯಾಪ್ಸಿಕಮ್ಲ ಬೆರಕೆ ಮಲ್ತದ್ದು ಪಾಡುವೇರು. ಫ್ರೆಂಡ್ಸ್ ಎನ್ನ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. Thank you so much.